ಭಾವ ಕೊಡುವ ಧನಲಕ್ಷ್ಮಿಯು ನೀನಾಗಿ ಸಂಕಟ ಹರಿಸುವ ವೆಂಕಟರಮಣಿಯೇ ಸಂಕಟ ಹರಿಸುವ ವೆಂಕಟರಮಣಿಯೇ ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮೀ ನೋಡಲು ನಾಲಿಗೆ ಹೊರಳಿ ನುಡಿಯದಮ್ಮ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು ಬೀಜವ ತಂದು ಬೆಳಗಿರೆ ಮಂಗಳಾರತಿ ದೇವ ತಂದು ಬೆಳಗಿರೆ ಕುಮನ ಧರತಿ ಚಂದದಿಂದಲೇ ಕುಮನ ಧರತಿ ಚಂದದಿಂದಲೇ ರತ್ನಧಾರತೆ ಮತ್ತು ಮಾಣಿಕ್ಯಾಣವ ರತ್ನಧಾರತೆ ಸುತಾಣಿಕ್ಯಾಣವ ರತ್ನಧಾರತೆ ಮತ್ತು ಮಾಣಿಕ್ಯಾಣವ ರತ್ನಧಾರತೆ ಅದ್ಭುತಾಗೆ ಆರತಿಯಿಂದ ಎತ್ತಿ ಬೆಳಗಿದೆ ಅದ್ಭುತಾಗೆ ಆರತಿಯಿಂದ ಎತ್ತಿ ಬೆಳಗಿದೆ ಅದ್ಭುತಾಗೆ ಆರತಿಯಿಂದ ಎತ್ತಿ ಬೆಳಗಿದೆ
सुब्रह्मण्यं उपास्महे प्रणमतामि एकवक्त्रं शिवशक्तिज्ञानयोगं ज्ञानशक्तिस्वरूपिणं भक्तानामृतं देवं शास्त्रयापास्महे सवानसपरिवाराय शरवणभवाय श्रीनाथ सुब्रह्मण्य अरविंद के गोविंदानि गोविंदा गोविंदा महागणपति देवपादारविंद के गोविंदानि गोविंदा गोविंदा लक्ष्मी नरसिंहदेव पादारविंद के गोविंदानि गोविंदा गोविंदा अर्धनारीश्वर देव पादारविंद के गोविंदानि गोविंदा गोविंदानि गोविंदा गोविंदानि गोविंदा ओम यशस्करं बलवन्तं प्रभुत्वं तमेव राजाति भगवान् संकीर्णनागो यजमानस्य इष्टार्थसिद्धिरस्तु।
ಕಾವಲ್ ಜಯ ಭುರವರನ ದೇವ ವಿನಾಯಕ ಸೋದರನ ವಿನಾಯಕ ಸೋದರನ ಜನಭಾವ ವಿಚಾರಿ ಸನಾತನ ಕಾವಕಲಾಪತಿ ಚಿನ್ಮಯಿನ ಜೀವ ಶರಣಪತಿ ಶುಭಕರನ ಜೀವ ಶರಣಪತಿ ಶುಭಕರನ ಇಂದನ ದಿನಪೈ ಇಂದನ ದಿನಪೈ ಇಂದನ ದಿನಪೈ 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 ಇಂದನ ದಿನಪೈ ಇಂದನ ದಿನಪೈ ತೈ ದಿನಪೈ ತೈ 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 ಶರಣ ಬೇ ಸುಬ್ರಹ್ಮಣ್ಯ ಶರಣ ಬೇ ಸುಬ್ರಹ್ಮಣ್ಯ ಕರುಣ ಸಾಗರ ದೇವ ಗುರು ವಿಶ್ವಮಾನ್ಯ ಶರಣು ಮಯೂರವಾಹ ದೇವ ದೇವ ಚರಣಕ್ಕೆ ಮಣಿವೇವು ಕಳೆವೆಮ್ಮನೋ ಶರಣ ಶ್ರೀ ಸುಬ್ರಹ್ಮಣ್ಯ ದೇವ ಮನೋನಾಗ ಪಠನ ಗಂಭೀರ ದೇವ ಮನೋನಾಗ ಮಥಲ ಗಂಭೀರ ಜೀವ ಚೈತನ್ಯ ಸುಜಾನ ಸಕಾರ ದೇವ ಮನೋನಾಗ ಮನ ಗಂಭೀರ ಜೀವ ಚೈತನ್ಯ ಸುಜಾನ ಸಕಾರ ಸಾವರ್ಣ ಸುಖ ಚರಿತಾ ಬೋಧಿಸ ಕುಮಾರ ಶ್ರವಣ ಸುಗದರಿತ ಮುದಿತಾರ ಕವಿರ ವಿಶ್ವಾದಿ ಮೂಲ ಕುಮಾರ ಸಿದ್ಧಿ ವಿನಾಯಕ ಸೋದರ ದೇವ सिद्धि विनायक
ಸೋದರ ದೇವ ಪತ್ನಿಯ ನಿತ್ಯಮ ಪರಿಭಕ್ತ ಭಾವ ನಿತ್ಯ ವಿನಾಯಕ ಸೋದರ ದೇವ ಪತ್ನಿಯ ನಿತ್ಯಮ ಪರಿಭಕ್ತ ಭಾವ ಶುದ್ಧ ಮಾನಸ ನೀಡು ಜಗವನ್ನು ಬೆರೆಸು ವಿದ್ಯಾಬಲವ ನೀಡಿ ನಮ್ಮನು ಹರಸು ದಿಂದನ ದಿನ್ನತೆ ಕಂದನ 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 ದಿನ್ನತೆ ದಿಂದನದಿಲ್ಲತೆ ತೊಂದರದಿಲ್ಲತೆ ಪಾಲಿಸು ಷಡ್ಭುಜನ ಪಾಲಿಸು ಷಡ್ಭುಜನ ದೇವ ಸುಶೀಲ ಸುಗುಣ ಸದನ ಕಲಪನೆ ಕರುಣಾಳು ಕಮಲ ಮುಖ ಕಲಪನೆ ಕರುಣಾಳು ಕಮಲ ಮುಖ ಇಲ ಪುರುಷ ವಿಶಾಲ ದಯಾದಿಗೆ ಪಾಲಿಸು ಷಡ್ಭುಜನ ದೇವ ಸುಶೀಲ ಸುಗುಣ ಸದನ ದಿಂದನ ದಿನ್ನತೈ ಚಂದನ ದಿನ್ನತೈ ಚಂದನ ದಿನ್ನತೈ ದಿಲ್ಲತೈ ದಿಲ್ಲತೈ ದಿಂದನ ದಿನ್ನತೈ ತೊಂದನ ದಿನ್ನತೈ ತೈ ದಿನದೈ ತೈ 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 ಸತೀಶ್ ಶೆಟ್ಟಿ ಮೇರ ನೇತೃತ್ವದ ಈ ಒಂಜಿ ತಂಡದ ಯಕ್ಷಗಾನನು ನಮೈತೆ ತಗೊಂಡಿಲ್ಲ. ಈ ಒಂಜಿ ಮೇಳದ ಸಾರಥ್ಯ ವಹಿಸಿನ ಸುಯಿತ ಪಟ್ಲ ಸತೀಶ್ ಶೆಟ್ಟಿ ಮೇರೆಗೆ ಅಂಚನೆ ಹಾಸ್ಯಧಾರಿ ಸುಯಿತ ಲಕ್ಷ್ಮಣ್ ತೆಂಕೈಕಾರು ಪೇರ್ಮದೆ ಈ ರೆಡ್ಡು ಮಹಾನ್ ಕಲಾವಿದರಿಗೆ ಈ ಒಂಜಿ ರಂಗಸ್ಥಳ ಎಂಬುಲು ಒಂಜಿ ಇಲ್ಲಿಯ ಸನ್ಮಾನ ಮಲ್ಪ ದೃಷ್ಟಿಡ್ ಈ ಒಂಜಿ ಇಲ್ಲಿಯ ಒಂಜಿ ಕಾರ್ಯಕ್ರಮ ಜೀವನಲ್ಲ. ಈ ಒಂಜಿ ಕಾರ್ಯಕ್ರಮ ನಮ್ಮಟ್ಟುಕುಲ್ಲೇರು ಶ್ರೀತ ಪುರುಷೋತ್ತಮ ಭಂಡಾರಿ ಟ್ರಸ್ಟ್ದ ಕೇಂದ್ರೀಯ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳು ಅಂಜನೆ ಪ್ರದೀಪ ಆಳ್ಯರು ಮಂಗಳೂರು ಘಟಕದ ಅಧ್ಯಕ್ಷರು ಅಂಜನೆ ರವಿ ಶೆಟ್ಟಿ ಅಶೋಕ್ ನಗರ ಮಂಗಳೂರು ಘಟಕದ ಕೋಶಾಧಿಕಾರಿ ಮಕ್ಕಳು ವೇದಿಕೆ ಬರಡು ಅಂಜನೆ ಸತೀಶ್ ಶೆಟ್ಟಿ ಅಂಜನೆ ಲಕ್ಷ್ಮಣ್ ಗೌಡರು ರೆಡ್ಡಲ್ಲ ವೇದಿಕೆ ಬರಡು ಅಂಜನೆ ಯುವಕ ಮಂಡಲದ ಗೌರವ ಅಧ್ಯಕ್ಷರಾಯಿನ ಸಂಜೀವ್ ಶೆಟ್ಟಿ ಅಂಜನೆ ಅಧ್ಯಕ್ಷರಾಯಿನ ಸಂದೀಪ್ ಶೆಟ್ಟಿ ಅಂಜನೆ ಮಾತಾ ಪದಾಧಿಕಾರಿಗಳು ಅಂಜನೆ ಸದಸ್ಯ ಪೂರ ವೇದಿಕೆಗೆ ಬರಲು ಈ ಒಂಜಿ ಒಲ್ಲದ ಕಾರ್ಯಕ್ರಮ
ಅಂಜನೆ ಶ್ರೀಯುತ ನಾರಾಯಣ ಇಲಿಯಾರ್ ಮೇರ್ಲಾ ವೇದಿಕೆ ಬರೋಡು ಕಲಾಭಿಮಾನಿಲೆ ಜನಸೇವಾ ಯುವಕ ಮಂಡಲ ಅಂಜನೆ 10 ಸಂಸ್ಥೆರು ಸೇರಿದು ಮಲ್ಪುರ ಅಂಚನೆ ಯೋಜಿ ಯಕ್ಷಗಾನ ಎಂಗ್ಲ ಯುವಕ ಮಂಡಲ ಕರಿನ 35 ವರ್ಷದಿಂಚಲ ಬೇತೆ ಬೇತೆ ಸಾಮಾಜಿಕ ಕಾರ್ಯಕ್ರಮ ಎಂಕುಲು ಮಲ್ತೊಂದುಲ್ಲ ಬಹುಶಃ ಮುಲ್ಪ ಎಂಕುಲು ಕಾಲಿ ಬೆರಳೆಣಿಕೆದ ಆತೆ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ತಿದೆ ಒಂಜಿ 5 ಕಾರ್ಯಕ್ರಮ ಮಲ್ತುಕೊಂಡು 35 ವರ್ಷ ಸಾಂಸ್ಕೃತಿಕ ಬೊಕ್ಕ ಎಂಕುಲು ಮೆಡಿಕಲ್ ಕ್ಯಾಂಪ್ ಆಗಿತ್ತು ಅಥವಾ ಸಮಾಜಕ್ಕೂ ಇಂಚಿನ ಬೋರ್ಡು ಅಂಚಿನ ಕೆಲಸ ಎಂಕುಲು ಮಲ್ತೊಂದುಲ್ಲ ಧಾರ್ಮಿಕ ಕಾರ್ಯಕ್ರಮ ಎಂಕುಲ ಯುವಕ ಮಂಡಲದ ವತಿಯೊಂದು ಪ್ರಥಮ ಬಾರಿ ಮಲ್ಪನೆ ಫಸ್ಟ್ ಟೈಮ್ ಸ್ವಲ್ಪ ಆದಿತ್ತವೆ ಅವು ಎಂಕಲ ಸಂದೀಪ್ ಶೆಟ್ಟರ ನೇತೃತ್ವದ ಆರೈ ಮಲ್ತೀನಿ ಐಟ್ಲ ಪಟ್ಲ ಎಂಕುಲು ಗೌರವಿಸಿದ್ದಾರೆ ಈ ಒಂಜಿ ಕಾರ್ಯಕ್ರಮಗಳು ಎಂಕಲಿ ಭಾರಿ ಖುಷಿ ಆಗುಂಟು ಪಟ್ಲ ಸತೀಶ್ ಶೆಟ್ಟರನೆ ಒಂಜಿ ಗೌರವಿಸಿದ್ದಾರೆ ದೇಶ ವಿದೇಶಡು ತನ್ನ ಅಪೂರ್ವವಾದ ಒಂಜಿ ಕಂಠ ಸಿಡಿತ ಮೂಲಕ ಲಕ್ಷಾಂತರ ಅಭಿಮಾನಿ ಬಳಗರ ಮೇಲೆ ಇನ್ನು ಹೊಂದಿದ್ರು ಬಂಡ ಒಂಜಿ ನಂಗೆ ಬಾಮಲ್ಲ ಹೆಮ್ಮೆ ನಂಗೆ ಅಂಥದ್ದು ಎಂಗ್ಲು ಭಾರಿ ಒಂಜಿ ಖುಷಿ ಒಂಜಿ ಗೌರವ ನಾರ್ಯನ್ನು ಅರ್ಪಿಸರೆ ಎಂಗ್ಲು ಭಾರಿ ಕಾತ ಬಂತದಲ್ಲ ದುಮ್ಮದ ಈ ಒಂದು ಸನ್ಮಾನ ಕಾರ್ಯಕ್ರಮವನ್ನು ನಡಪದು ಕೊರಡೊಂದು ಪುರುಷೋತ್ತಮ ಮಂಡಲ ಕೇಳಿದ್ರು ವಿಜ್ಞಾನ ಕರಿಪುನ ಗಣಪತಿ ದೇವರನ ಪಾದకు ಭಕ್ತಿಡೆ ಅಡ್ಡ ಬೋರೊಂದು ಅಪ್ಪೆ ಒಳ್ಳಾಲ್ದೇನೆ ಮನಸ್ಸಸ್ಮರಿಸೊಂದು ಶ್ರೀ ಕ್ಷೇತ್ರ ಪ್ರಪಂಚದ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿನ ಪಾದకు ಭಕ್ತಿಡೆ ಪುಡ್ಯ ಪಡೊಂದು ಈ ಗ್ರಾಮದ ದೇವತೆ ಅಂಚನೆ ಮಾತ ದೈವ ದೇವರಿಗೆ ಭಕ್ತಿಡೆ ತೆರತಕ್ಕ ಒಂದು ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾಪೋಷದ ಯಕ್ಷಗಾನ ಮಂಡಳಿ ನಾಗರಾಜ ಕ್ಷೇತ್ರ ಪಾವಂಜೆ ಈ ಒಂಜಿ ಯಕ್ಷಗಾನ ಮೇಳೋಡು ನಡಪುನಂಚಿನ ಈತ ಯಕ್ಷಗಾನ ಬಯಲಾಟ ಶ್ರೀದೇವಿ ಮಹಾತ್ಮೆ ಈ ಸಂದರ್ಭಗಳು ಆಯೋಜಕರು ಪಟ್ಲ ಸತೀಶ್ ನಗರ್ ಅಂಚನೆ ನಮ್ಮ ದೇವಿ ಮಹಾತ್ಮೆ ಆಟೋಡು ಸಿಂಹದ ಪಾತ್ರ ಪಾಡಿನ ಲಕ್ಷ್ಮಣ ಗೌಡರು ಮಕ್ಕಳೇನೆ ಸನ್ಮಾನ ಮಲ್ಪನೆ ಪಂಡದ ತೀರ್ಮಾನ ಮಾಡಿದ್ರು ಈತ ಸುರುಟು ಸಿಂಹ ಪಾತ್ರಧಾರಿ ಲಕ್ಷ್ಮಣ ಗೌಡರು ಮೇಲಿನ ಆತ್ಮೀಯ ವಾದ ವೇದಿಕೆಗೆ ಏರ್ಕೊಂಡಿಲ್ಲ ಮೊದಲೇ ಒಂದೊಂಜಿ ಅಪೂರ್ವ ಸನ್ನಿವೇಶ ದಯಪಂಡ ನಾಗರಾಜ ಕ್ಷೇತ್ರದ ಪಾವಂಜ ಮೇಳೋಡು ಒಂದು ವಿಶೇಷ ಆಕರ್ಷಣೆಯಾದ ಬಂಡ ಮಹಿಷಾಸುರನೆಲ್ಲ ಪಕ್ಕದ ಸಿಂಹದ ಕಾಳಗ ಆ ಒಂಜಿ ದೃಶ್ಯ ಒಂಜಿ ವಿಶೇಷమైన ಆಕರ್ಷಣೆ ಕೊರನಾರು ಆ ಮಹಿಷಾಸುರನ ಪಾತ್ರದ ಒಟ್ಟಿಗೆ ಸಿಂಹ ಪಾತ್ರಧಾರಿ ನಂಚಿನ ಲಕ್ಷ್ಮಣ ಗೌಡರು ಮಾತೇರ್ನಲ್ಲ ಮನಸ್ಸಿಗೆ ಒಂಜಿ ಆಸೆ ಇತ್ತು ದಾದ ಬಂಡ ಈ ಸಿಂಹ ಪಾಡ್ನಾರಿ ಏರಿನ ದಯಪಂಡ ನಮ್ಗೆ ಆಟೋಡು ಸಿಂಹದ ಮಾತ್ರೆ ಮೋನೆ ತುಜಿ ಲಕ್ಷ್ಮಣ ಗೌಡನ ಮೋನೆ ತೀರು ದಿಕ್ಕುಜಿ ಅಂಚದು ಆ ಸಿಂಹದ ಪಾತ್ರಧಾರಿ ಲಕ್ಷ್ಮಣ ಗೌಡನ ಮೋನೆ ಇನಿ ಮಾತೆರೆಗಳ ಪ್ರಿಯರ ತಿಕ್ಕಿನ ಒಂಜಿ ಅಪೂರ್ವ ಅವಕಾಶ ಆ ಸಿಂಹಕುಲ ಒಂಜಿ ದೇವಮಾತ್ಮೆ ಆಟೋಡು ಏತು ಮಹತ್ವವನ್ನು ತೋರ್ಪದ ಕೊರನ ಲಕ್ಷ್ಮಣ ಗೌಡರು ಆ ದೇವಮಾತ್ಮೆ ಆಟೋಡು ಏತು ಜನ ಕಲಾಭಿಮಾನಿಲು ಏಪ ಸಿಂಹ ಪಕ್ಕ ಮಹಿಷನ ಒಂಜಿ ಕಾಳಗಾಪುಡೊಂದು ಬಾರಿ ಕಾತೊಂದು ಉಪ್ಪೇರು ಪಂಡ ಆತ ಒಂಜಿ ಆಕರ್ಷಣೆದ ಒಂಜಿ ಅವ್ರ ದೃಶ್ಯ ಅಂಚ ಮಾತ ಕಲಾಭಿಮಾನಿಲನ ಒಂಜಿ ಮನಗಿರ್ತಿ ನಂಚಿನ ಲಕ್ಷ್ಮಣ ಗೌಡ್ರೇನು ಈ ಒಂಜಿ ಸಂದರ್ಭಡು ನಮ್ಮ ಮಾನದಿಗೆ ಮಲ್ಪರೆ ಬಾರಿ ಸಂತೋಷವಾದುಂಡು ನವೊಂಜಿ ವಿಶೇಷವಾದ ಪಂಡ ಸುಬ್ರಹ್ಮಣ್ಯ ಕೃಪಾಪೋಷ ಯಕ್ಷಗಾನ ಮಂಡಳಿದ ಬೇತೆ ಬೇತೆ ಪ್ರದರ್ಶನೋಡು ಮಾತ ಕಲಾವಿದರಿಗೆಲ್ಲ ಸನ್ಮಾನ ಆಗ್ತದೆ ಅಂಡ ಆ ಸಿಂಹದ ಪಾತ್ರಧಾರಿ ಲಕ್ಷ್ಮಣ ಗೌಡರಿಗೆ ಸುರುಟು ಈ ಒಂದು ಆಮ್ಲಗೌಡದ ಮಣ್ಣೆಡೆ ಸನ್ಮಾನ ಯಾರಂತ ಬಂದ್ರೆ ಭಾರಿ ಸಂತೋಷವಾಗುಂಟು ಜನಸೇವಾ ಯುವಕ ಮಂಡಲದ ಗೌರವಾಧ್ಯಕ್ಷರೇ ನಂಚಿನ ಸಂಜೀವ ಶೆಟ್ಟರೆ ಲಕ್ಷ್ಮಣ ಗೌಡರಿಗೆ ಶಾಲದ ಮಾನಾದಿಗೆ ಬಂದೊಂದುಲ್ಲೇರು ಶ್ರೀಯುತ ಸುಶಾಂತ್ ಭಂಡಾರ್ಲು ಲಕ್ಷ್ಮಣ ಗೌಡರಿಗೆ ಪೇಟ ಪಾಡದ ಮಾನದಿಗೆ ಬಂದೊಂದುಲ್ಲೇರು ಖ್ಯಾತ ಭಾಗವತರು ಅಂಚನೆ ಯಕ್ಷತ್ರ ಪಟ್ಟ ಪುಣ್ಯ ಚರ್ಚದ ಅಧ್ಯಕ್ಷರೇ ನಂಚಿನ ಸತೀಶನ್ನೇ ಅವರಿಗೆ ಶಾಲ್ ಪಾಡ್ತಾರೆ ಅಂಚನೆ ಸ್ಟೀವನ್ ಅವರಿಗೆ ಫಲಪುಷ್ಪ ಕೊರೆದು ಮಾನದಿಗೆ ಬಂದಿರು ಪ್ರದೀಪ ಆಳ್ವೇರು ನೆಂಪುದ ಕಾಣಿ ಕೊರೆದು ಗೌರವ ತಂದುಳ್ಳೇರು ಅಂಚನೆ ರವಿ ಶೆಟ್ರು ಅಶೋಕನಗರ ನೀರು ಒಂಜಿ ಗೌರವಧನ ಸಮರ್ಪಣೆ ಮಂತೊಂದುಲ್ಲೇರು ಲಕ್ಷ್ಮಣ ಗೌಡರಿಗೆ ಸುಬ್ರಹ್ಮಣ್ಯ ಸ್ವಾಮಿ ಅಂಚನೆ ನಮ್ಮ ನಮ್ಮಿನಂಚಿನ ಮಾತ ದೇವದೇವರು ನನ್ನಾತ್ ಆಶೀರ್ವಾದ ಮಂತದು
ಅರ ಯಕ್ಷಗಾನ ಕ್ಷೇತ್ರ ಅರ್ನ ಕೀರ್ತಿ ನನಾಥ ಮಿತ್ತು ಗೋಪನಾಲ್ಪ ಮಾತಾ ದೈವತೆಯವರ ಆಶೀರ್ವಾದ ನಿಗಲ ಮಾತಿರಲ್ಲ ಶುಭಾಶೀರ್ವಾದ ಪಡೆದು ಪ್ರಾರ್ಥನೆ ಮಾಡ್ತಂದಿಲ್ಲ. ಯಕ್ಷದ್ರೂ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಪಂಪಿನ ಒಂಜಿ ಟ್ರಸ್ಟಿನ ಸ್ಥಾಪನೆ ಮಲ್ತದು ಐತ ಮುಖಾಂತರ ಬಾದ್ ಸಾವಿರಾರು ಯಕ್ಷಗಾನ ಕಲಾವಿದರಿನ ಒಂಜಿ ಕಣ್ಣರೆಸಿನಂಚಿನ ಮಲ್ಲ ಕೆಲಸನು ಸತೀಶನೇ ಮಲ್ತಂದುಲ್ಲೇರು. ಸುಬ್ರಹ್ಮಣ್ಯ ಕೃಪಾಪೋಷ ಯಕ್ಷಗಾನ ಮಂಡಳಿ ಪಾವಂಜದ ಕ್ಷೇತ್ರದ ಮುಖಾಂತರ ಬಾದ್ ಮೇಳ ಪ್ರಾರಂಭವಾಯಿನ ಸುರುತ ವರ್ಷನೇ ಒಂಜಿ ಸುವರ್ಣಾಕ್ಷರ ಬರೆಯಪನಂಚಿನ ಒಂಜಿ ಮಲ್ಲ ಸಾಧನೆ ಮಲ್ತದು ನನ್ನ ಬರ್ಪೇಶ್ವಗಳ ಪೋಡೈನಾತು ಒಂಜಿ ಪ್ರದರ್ಶನ ಇತ್ಯಾದಿ ಬುಕ್ಕಾತನ ಅಂಚಿನ ಒಂಜಿ ಮಲ್ಲ ಸಾಧನೆ ಮಲ್ತಿನ ಅಂಚಿನ ಸತೀಶ್ ಅನ್ನಾಗ ಜನಸೇವಾ ಯುವಕ ಮಂಡಲ ಮುತ್ತ ಬೆರೆದು ಇತ್ತೆ ಮಾನದಿಗೆ ಅವರನ್ನು ಅರೇನ ಮಾನದಿಗೆ ಮನೆಟ ಕೊಲ್ಲವಡ ಪಂಡದ ಸಂಜೆ ವಿನಂತಿ ಮಾಡ್ತದಲ್ಲ. ಮೊದಲೇ ಈ ಸಂದರ್ಭಗಳು ಜನಸೇವಾ ಯುವಕ ಮಂಡಳದ ಇವನಿ ಮಲ್ಲ ಕಜ್ಜೆ ನಮ್ಮ ಮಾತೆಲ್ಲ ಮುಕ್ತ ಕಂಠೋಡು ಪ್ರಶಂಸೆ ಮಲ್ಪೋಡು ಕೊರೋನಾದ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ಮಾತ್ರ ಸೇರ್ತ ಅಂಡಲ ಈ ಭಾಗದ ಜನಗಳಿಗೆ ಸತೀಶನ ನೇತೃತ್ವದ ಈ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಯಕ್ಷಗಾನ ಕಲಾಮಂಡಳಿತ ದೇವಿ ಮಾತ್ಯದ ಒಂಜಿ ಪ್ರದರ್ಶನ ಕುರುಡು ಪಂಪಿನ ಒಂಜಿ ಮಲ್ಲ ಸಂಕಲ್ಪನ ಮಂತದ್ದು ಒಂದ ದಿನದ ಒಂಜಿ ತಯಾರಿಡು ಈ ಬಾರಿ ಪೊರ್ಲೋಡು ಮೂಲ ಆಯೋಜನೆ ಮಲ್ತಿದ್ದೇವೆ. ಐತ ಗೌರವಾಧ್ಯಕ್ಷರಾವಡು ನಮ್ಮ ಸಂದೀಪ್ ಶೆಟ್ಟರಾವಡು ಸುಮಾರು ದಿನೋಡು ದಿಂಚಿ ಪಾಪ ನೇತ ಪಿರವಡತೆ ಅಕಲ ಒಂಜಿ ಬೆಗರದ ಸೇವೆ ಉಂಡು ತಿರಿನಕುಲ್ ಪಂಪೇರು ಏರು ನನೋಡಿಯನ ಸಂತೋಷನು ತೂದು ತಾನು ಸಂತೋಷ ಪಡಪೆರ ಅದು ನಿಜವೇನ ಹೃದಯವಂತೇರಿಗಲೆ ಈ ಪಾತ್ರ ದಾಯಪಂಡ ಪಂಡ ಈ ಪಾತ್ರ ಸತೀಶನಾಗ ಅಕ್ಷರಕ್ಷ ಹೋಲಿಕೆ ಹಾಪುಡು ಯಕ್ಷಗಾನ ಕ್ಷೇತ್ರಡು ಸೇವೆ ಸಂದವನಂಚಿನ ಕಲಾವಿದರು ತನ್ನ ಒಡಬುಟ್ಟಿನ ಕುಲ್ ಪಂಪಿನ ಒಂಜಿ ಭಾವನೆ ದೀವೊಂದು ಯಕ್ಷಗಾನ ಕಲಾವಿದರು ಒಬ್ಬೇ ರೀತಿಯ ಆರ್ಥಿಕ ಪರಿಸ್ಥಿತಿ ಅಕ್ಲೆಗೆ ಬೇನೆಯರ ಬೆಲ್ಲಿ ಬೇನೆ ಬೇಜಾರಿನ ಅಕ್ಲೆಗೆ ನಿವಾರಣೆ ಮಲ್ಪಡ್ಪನ ಉದ್ದೇಶಡು ಯಕ್ಷದ್ವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಪಂಪಿನ ಒಂಜಿ ಸಂಸ್ಥೆನ ಪ್ರಾರಂಭ ಮಂತದ್ದು 5 ವರ್ಷದ ಅವಧಿಡು 5 ಕೋಟಿಗೆ ಮಿತ್ತಿನಂಚಿನ ಒಂಜಿ ಸಹಾಯಧನನು ಬೇತೆ ಬೇತೆ ರೂಪಡು ನಮ್ಮ ಯಕ್ಷಗಾನ ಕಲಾವಿದರಿಗೆ ಕೊಟ್ಟಿರ ಪಂಡರೆ ಬಾರಿ ಸಂತೋಷವನ್ನು ಅರ ನನೊಂಜಿ ವಿಶೇಷವಾದ ಒಂದು ದಾದ ಪಂಡ ನಮ್ಮ ಯಕ್ಷಗಾನೋಡು ಬೇತೆ ಬೇತೆ ತಿಟ್ಟಿತ್ತನಲ್ಲ ರಡ್ಡು ತಿಟ್ಟಿಲೆಗೆ ಪ್ರಾಧಾನ್ಯತೆ ಉಂಟು. ಒಂಜಿ ತಿಂಕು ತಿಟ್ಟಲ್ಲ ಒಂಜಿ ಬಡಗ ತಿಟ್ಟಲ್ಲ. ಬಡಗ ತಿಟ್ಟಿದಾಟ್ಲೆಗೆ ಬಡಗ ತಿಟ್ಟದಾನೆ ಆಟೋಡು ಹೆಚ್ಚಿನ ಆಸಕ್ತಿ, ತಿಂಕು ತಿಟ್ಟಿದಾಟ್ಲೆಗೆ ನಮ್ಮ ತಿಂಕು ತಿಟ್ಟಿಡ ವಿಶೇಷ ಆಸಕ್ತಿ ಅಂಡ ಸತೀಶಣ್ಣನ ವಿಷಯ ಬಂದಾಗ ಬಡಗ ತಿಟ್ಟಲ್ಲ ತಿಂಕು ತಿಟ್ಟದ ಜನಗಳು ಎಂಚ ಅರೇನು ಪ್ರೀತಿ ಮಲ್ಪರ ಅವೇ ರೀತಿ ಅಭಿಮಾನ ಪ್ರೀತಿ ಅವರಿಗೆ ಬಡಗ ತಿಟ್ಟಿಲ್ಲ ತಿಕ್ಕಿದುಂಟು ಪಂಡನೆ ಬಾರಿ ಸಂತೋಷವನ್ನದು ಕೋಡೆದ ದಿನೋಟಲ್ಲ ಒಂಜಿ ಬಾರ್ಕುರುಡು ಅಲ್ಪದ ಮಾತ ಒಂಜಿ ಕಲಾಭಿಮಾನಿಗಳು ಒಟ್ಟು ಸೇರೋದು ಬಾರಿ ವಿಶೇಷ ರೀತಿಡು ಅರೇನು ಮನದಿಗೆ ಮಲ್ದೇರು. ಈ ಸಂದರ್ಭಡ್ಲ ಆಂಪ್ಲಮ್ಮ ಬರಡು ಜನಸೇವಾ ಯುವಕ ಮಂಡಲದ ಕಲು ಸತೀಶ್ ಅಣ್ಣಗೆ ಸನ್ಮಾನ ಮಲ್ತಂದಿಲ್ಲೇರು. ಒಂದು ಅರ್ನ ಪ್ರೀತಿ ಅಭಿಮಾನದ ಒಟ್ಟಿಗೆ ನನಾತ್ ಅರೆಗೆ ಮಲ್ಲ ಜವಾಬ್ದಾರಿನ ಮುಕ್ಕಲು ಕೊರೊಂದುಲ್ಲೇರು. ನನಾತ್ ಅರೇನ ಮುಖಾಂತರವಾದ ಯಕ್ಷಗಾನ ಕ್ಷೇತ್ರವು ಪಿಂಜ ಸೇವೆ ಆವಡು ಪಂಪಿನ ಒಂಜಿ ಮಲ್ಲ ಪುದೆಲ್ನ ಅರೆನ ಪುಗೆಲ್ಗೆ ಪಡೊಂದುಲ್ಲೇರು. ಇತ್ತೆ ಜನಸೇವಾ ಯುವಕ ಮಂಡಲದ ಮುಖ್ಯಸ್ಥರೆಂಚಿನ ಸಂದೀಪ್ ಶೆಟ್ಟಿ ಶಾಲಪಾಡದ ಮಾನದಿಗೆ ಮಲ್ತಂದಿಲ್ಲೇರು. ಹರೀಶನ್ನೇ ಶಾಲಪಾಡದ ಗೌರವಿಸುವುದಿಲ್ಲ. ಕಾರ್ಯದರ್ಶಿ ನಂತರ ಅನಿಲನ್ನೇ ಪೇಟಪಾಡದ ಸಮಾನ ಮಧ್ಯದಲ್ಲಿ ಸುರೇಶನ್ನೇ ಅಂಚನೆ ನೇಮನ್ ಶಿವನ್ನೇ ಮಾತು ಒಟ್ಟು ಸೇರಿದವರಿಗೆ ನೇತೃತ್ವ ಕಾಣಿಕೊಳ್ಳುತ್ತದೆ. ಗೌರವಾಧ್ಯಕ್ಷರ ಸಂಜೀವಣ್ಣೆ ಅರವಿಂದ್ ಗೌರವಧನ ಸಮರ್ಪಣೆ ಮಾಡುತ್ತಿದ್ದಾರೆ. ನವೀನ್ ಭಕ್ತ ನಾಗರಾಜ್ ಮಕ್ಕಳು ಫಲಪುಷ್ಪ ಸಮರ್ಪಣೆ ಮಾಡುತ್ತಿದ್ದಾರೆ. ಬಂದುಲೆ ನನ್ನೊಂಜಿ ವಿಚಾರಣೆಯನ್ನು ಖಂಡಿತವಾದ ಉಪನೋಡು ಸತೀಶನ್ನೇ ಓಲು ಪೋಂಡಲ ಪ್ರತಿ ವೇದಿಕೆಡ್ಲ ಆಯೋಜಕರಡ ಒಂಜಿ ವಿನಂತಿ ಮಲ್ಪನಿದಾನ ಪಂಡ ಎಂಕ್ ಸನ್ಮಾನ ಕೊಡಿಸಿ ಎನ್ನ ಈ ಒಂದು ಯಕ್ಷಗಾನದ
ಮೇಳದ ಕಲಾವಿದರಿಗೆ ಬೇತೆ ಬೇತೆ ಕಲಾವಿದರಿಗೆ ಮಲ್ಪುಲೇನು ಅಂಡಲ ಜನಕಲ್ನ ಅಭಿಮಾನದ ಮಿತ್ತು ಅವು ಬುಡ್ಚಿಂದ ಅರೇನು ತಿರಸ್ಕಾರ ಮಲ್ಪರೆ ಖಂಡಿತವಾದ ಸಾಧ್ಯಜಿ ಮೂಲಲ ಆ ರಂಜನೆ ಬಂಡಿನಿ ಎಂಗ್ ಬುಡ್ಚಿ ಬೇತ ಕಲಾವಿದರಿಗೆ ಮಲ್ಪುಲೇಂದು ಅಂಡಲ ನಮ್ಮ ಜನಸೇವಾ ಯುವಕ ಮಂಡಲಗಳು ಅರ್ನ ಮಿತ್ತು ಪ್ರೀತಿ ಅಭಿಮಾನಗಳು ಇವೊಂಜಿ ಮಾನದಿಗೆ ಮಲ್ದೇರು ಈ ಮಾನದಿಗೆ ಮಲ್ತಿನಂಚಿನ ಜನಸೇವಾ ಯುವಕ ಮಂಡಲದಕ್ಕೆ ನನೋರ ಯಾನ್ ಸೇರಿಂಚಿನ ಮಾತ ಬಂದಲ್ಲ ಪರವಾದ ಹೃದಯಪೂರ್ವಕವಾದ ಧನ್ಯವಾದನು ಸಮರ್ಪಣೆ ಮಲ್ತಂದಿಲ್ಲ. ಈ ಸಂದರ್ಭಗಳು ಮಾನದಿಗೆಯನ್ನು ಸ್ವೀಕಾರ ಮಲ್ತಿನಂಚಿನ ಪಟ್ಲ ಸತೀಶನ್ನೇ ரெண்டு பாத்திரம் வினಂತಿ ಬಂತಂದಿಲ್ಲ. ಮುನ್ನಾಳ್ತಿನ ಸ್ಮರಿಸುವುದು ಅಲ್ಲ ತಿರುಮೂರ್ತಿಯನ ಸುಬ್ರಹ್ಮಣ್ಯೇಶ್ವರ ದೇವರಿಲ್ಲ ಕುತ್ತಾರದ ಕೊರಗಜ್ಜಗಳ ತರತಗ್ಗಾದು ವೇದಿಕೆ ಎಡುತ್ತಿನ ಮಾತ ಗಣ್ಯರಿಗೆ ವಂದಿಸದು ಕಲಾಭಿಮಾನಿಗೆ ಒಂಜಿ ಸುಬ್ರಹ್ಮಣ್ಯೇಶ್ವರ ಕೃಪಾಭೂಷಿತ ಯಕ್ಷಗಾನ ನೀಡಿದ ಒಂಜಿ ಸುಬ್ರಹ್ಮಣ್ಯನ ಸೇವೆದ ಒಂಜಿ ಬಾರಿ ಒಂದು ಪೂರ್ವದ ಕಾರ್ಯಕ್ರಮ ಮಾತಿರಲಿಲ್ಲ. ரெண்டு கலாவிதர்களுக்கு ஒன்று எங்களை சிவக பாத்திரதாரி ಲಕ್ಷ್ಮಣ ಗೌಡ್ರದಕ್ಕೆ ಹಿಂಗೆ ಗೌರವ ಮಾಡ್ತೇವೆ. ಭಾರಿ ಪಿರಾವಡಿ ಇತ್ತಿನ ಕೆಲವು ವೇಷದಲ್ಲಿ ಸಿಂಹ ಪಾತ್ರ ಮಲ್ಪನಗಳನ್ನು ಮತ್ತೆ ಗುರುತಿಸುವುದು ಭಾರಿ ಕಡಿಮೆ. ಎನ್ನ ನೆನಪುಡು ಸಿಂಹ ಪಾತ್ರಧಾರಿಗೆ ಒಂದು ಪ್ರಥಮ ಸನ್ಮಾನವನ್ನು ಕೊಡುವುದು ಯಕ್ಷಗಾನ ಕ್ಷೇತ್ರ ಕರೆಕ್ಟ್ ಆದ ಸಾಧ್ಯ ಜನ ಎನ್ನ ನೆನಪುಡು ಪ್ರಥಮ ಸನ್ಮಾನ ನನಗೆ ಗೊತ್ತು. ದಾಯ ಪನ್ನೆ ಪಂಡ ಒಂದು ಕಲಾವಿದರಿಗಳ ದುಂಬು ಕಲಾವಿದರಿಗೆ ಒಂದು ಆಸಕ್ತಿದು ಇಂಟ್ಲಿಗೆ ಮಲ್ಲನೆ ವೇಷ ಬೋದು ಎಲ್ಲೆಲ್ಲಿ ವೇಷ ಮಂತ್ರೆ ಕೆಲವು ಅಂಚಿನ ಮಾತ್ರ ಕೆಲವು ಕಲಾವಿದರ ಕೆಲವು ಮನಸ್ಥಿತಿ ಬೇತೆ ಬೇತೆ ಇತ್ತು. ಒಂಜೇ ಒಂಜಿ ಪದ್ಯ ಇಜ್ಜಂದೆಲ್ಲ ಒಂಜಿ ಕಲಾವಿದಗೆ ಹಾಗೆ ಟ್ಯಾಲೆಂಟ್ ಇತ್ತಿನಾಡ ఆయన ಪಾತ್ರನ ತೋಜೆರ ರಂಗಡ ಕೆಪಾಸಿಟಿ ಇತ್ತಿನಾಡ ಪಾತ್ರ ಜನಗಳಿಗೆ ಮುಟ್ಟುಂದು ಪಂಪಣಿಕೆ ಸಿಂಹ ಪಾತ್ರಧಾರಿಯ ಲಕ್ಷ್ಮಣನಿ ರೂಪ ನಿದರ್ಶನ ಅಂಚಾದ ಯಾನ ಲಕ್ಷ್ಮಣ ಗೌಡ್ರೆಲ್ಲ ಅಭಿನಂದನೆ ಮಲ್ತೊಂದು ಇನ್ನು ಜನಸೇವಾ ಯುವಕ ಮಂಡಳದ ಮಾತ ಬಂಧುಲು ಭಾರಿ ಪ್ರೀತಿದೆ ಒಂಜಿ ಕಡಿಮೆ ಅವಧಿಗೆ ಒಂಜಿ ಯಕ್ಷಗಾನದ ಕಾರ್ಯಕ್ರಮ ಇದು ಮಲ್ತು ತೋಜೆಯರು ಭಾರಿ ಪುರುಷೋತ್ತಮ ನಿಪುಣಕ್ಕೆ ಭಾರಿ ಪೂಡಿಗೆ ಇತ್ತು. ಒಂಜಿ ವರ್ಷದ ಒಂಜಿ ಕೊರೋನಾದ ಒಂಜಿ ಲಾಕ್ಡೌನ್ ದಾದನ ನನ್ನ ದಾಲ ಒಂದು ಸುಬ್ರಹ್ಮಣ್ಯೇಶ್ವರಗೆ ಮೂಲ ಸೇವೆ ದೊತುನಿರೆ ಅರೆಗೆ ಆಸೆ ಉಂಟು ನಿಖಲ ಕೈದು ಅಂಚಾಯಿ ನಡೆದವರ ವಾ ವಿಘ್ನಲ ಬರಂದೆ ಪೊರ್ಲುಡೆಂದು ನಡಪಡೊಂದು ಖಂಡಿತ ಅಂಚಾದ ಸುಬ್ರಹ್ಮಣ್ಯೇಶ್ವರ ದೇವೇರಿ ನಿಖಲ ಇಷ್ಟಾರ್ಥನ ಈಡೇರಿಸೋದು ಪಣ್ಣೊಂದು ಸಂದೀಪ್ ಶೆಟ್ಟಿ ಮುಳಗಡೆದ ಬುಕ್ಕ ಜ್ಯೋತಿ ದೀಪ್ತಾರೆ ಈ ಒಂದು ಆಟ ಬುಕ್ಕ ಹಿಡಿದ ಬುಕ್ಕ ಇಲ್ಲ ಇಡೀ ಟೀಮ್ದ ನೇತೃತ್ವ ವಹಿಸುವುದು ಭಾರಿ ಇದು ಪ್ರದೀಪ್ ಆಳ್ವಿ ರವಿ ವಿಷಯನ ಕಂಡಿರು ಭಾರಿ ಕೆಲಸ ಮಾಡ್ತಿರ್ತಾರೆ ಮುಳಗಡೆದ ಬುಕ್ಕ ಅಂಚಾದ ಇಡೀ ತಂಡವಿಯ ಕಲಾವಿದರ ಮಾತುಗಳ ಪರವಾದ ಪೂರಕವಾದ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ನಮ್ಮ ಫೌಂಡೇಶನ್ನ ಕಾರ್ಯದರ್ಶಿಗಳು ಇಂಗ್ಲ ಫೌಂಡೇಶನ್ ಬಗ್ಗೆ ಎನ್ನ ನೇತೃತ್ವದ ಇದ್ದಾರೆ ಪಂಡಿರು ಪುರುಷೋತ್ತಮ ಭಂಡಾರಿ ಅಂಡ ಯಾನ ಇಟ್ಟು ಖಾಲಿಯನ್ನ ಕುದರ ಮಾತ್ರ ಪಟ್ಲ ಫೌಂಡೇಶನ್ ಐದು ರಾತ್ರ ಪಗಲಿ ಬೆಂಪುನಗಲಿ ಸ್ವಲ್ಪ ಅದಕ್ಕೆ ಸಾಕ್ಷಿಯಾದ ಮುಂದೆ ಐಟ್ಲ ಮುಖ್ಯವಾದ ಪುರುಷೋತ್ತಮ ಭಂಡಾರಿ ಐದೊಟ್ಟಿಗೆ ಎಂಗಳ ಕೋಶಾಧಿಕಾರಿಯನ್ನು ಸುದೇಶ್ ರೈತರು ಮಂಗಳೂರು ಘಟಕದ ಅಧ್ಯಕ್ಷರು ಪ್ರದೀಪ್ ಆಳ್ವರು ಉಕ್ಕೂರಿ ತೆರೆಮರೆಟ್ಟಿ ಏಪಲ್ ಇಪ್ಪನ ಚಿತ್ತನ ನಮ್ಮ ರವಿಚಂದ್ರ ಶೆಟ್ಟಿ ಆರು ಬಾರಿ ಪಿರಾವಡುವಂತ ಅಪ್ಕಂಸ್ತ ಮ್ಯಾನೇಜರ್ ಮುರೆಲ್ಲ ಕುಡ್ಲಡಿ ಮಣ್ಣಗುಡ್ಡಿ ವಿಶ್ವ ಹಿಂದೂ ಪರಿಷತ್ತದ ಮಣ್ಣಗುಡ್ಡದ ಪ್ರಖಂಡದ ಅಧ್ಯಕ್ಷರಾದರು. ಮಣ್ಣಗುಡ್ಡಿ ಭಾರಿ ಪೂರ್ಣದ ಯಕ್ಷಗಾನದ ಕಾರ್ಯಕ್ರಮ ಭಾರಿ ಗೌಜನ ಮಾಡ್ಕೊಳ್ತಿದ್ದರು. ಅಂಚಾದ ನಿಖಿಲಿಗೆ ಸಂತೋಷ ಬಾ ಸಂತೋಷ್ ನಿಖಿಲಿಗೆ ಮಾತರೆಗಳ ವಂದನೆ ಮಾಡುತ್ತಂದು ವೇದಿಕೆ ಎಡುತ್ತಿನ ಮಾತ ಹಿರಿಯ ಕಿರಿಯ ಗಣ್ಯರಿಗೆ ಮಾತರೆಗಳ ತರತಗ್ಗಾದ ವಂದಿಸೋದು ನನಾತ ನಿಖಿಲಿನ ಇಂಚಿನ ಧಾರ್ಮಿಕ ಕಾರ್ಯಕ್ರಮವನ್ನು ಮಲ್ಪರೆ ನಿಖಿಲಿಗೆ ದೇವರು ಒದಗಿಸವರದು ಕೊಂಡಂದು ನಿಖಿಲಿಗೆ ತರತಗ್ಗಾದು ಬುಕ್ಕರ ವಂದಿಸುವ ನನ್ನ ಪಾತ್ರವನ್ನು ಗಿಪ್ಪೆ ಗೌರವವನ್ನು ಸ್ವೀಕಾರ ಮಾಡಿನ ಸತೀಶ್ ಅಣ್ಣಗೆ ಅಂಚನೆ ಲಕ್ಷ್ಮಣ ಗೌಡರಿಗೆ ಜನಸೇವಾ ಯುವಕ ಮಂಡಲ ಅಂಚನೆ 10 ಸಂವತ್ಸರ ಪರವಾದ ಧನ್ಯವಾದ ಸಮರ್ಪಣೆ ಮಾಡ್ತಾನೆ. ಅಂಚನೆ ಬಾರಿ ಕೊಲ್ಲುಡೆ ಕೊಂಜಿ ಕಾರ್ಯಕ್ರಮವನ್ನು ನೆರವೇರಿಸಿದ ಶ್ರೀತ ಪುರುಷೋತ್ತಮ ಭಂಡಾರ್ಲು ಅಂಜನೆ ಪ್ರದೀಪಲ್ಲಿ ರವಿಚಂದ್ರ ಐಕುಲು ಅಂಜನೆ ಎಂಗ್ಲ ಸುಶಾಂತ್ ಭಂಡಾರ್ಲು ಅಂಜನೆ ಎಂಗ್ಲ ಯುವಕ ಮಂಡಲ ಮಾತ ಪದಾಧಿಕಾರಿಗಳಿಲ್ಲ ಅಂಜನೆ ಸೇವಿನ ಮಾತ ಕಲಾಭಿಮಾನಿಗಳಿಲ್ಲ ಈ ಸಂದರ್ಭ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದು ಮಾತೆಲ್ಲ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ಪಡು ಅಲ್ಪ ರೆಡಿ ಆಗ್ತದೆ ಕೌಂಟು
ಪಂಡು ಕೇನಂದು ಈ ಒಂಜಿ ಎಲ್ಯ ಕಾರ್ಯಕ್ರಮನ ಮುಕ್ತಾಯ ಮಂತಂದುಲ್ಲ ಮಾತುಗಳ ವಂದನೆ.